ಇದು ನಮ್ಮದು ತುಳು ಮತ್ತು ಕನ್ನಡ ಮಿಶ್ರಿತ ಲಾಗ್ ಅಲ್ಲ. ಈ ಲೊಕೇಶನ್ಗೆ ನಾವು ತುಂಬ ಸಲ ಬಂದ್ವಿ. ಒಂಥರ ಇತ್ತೆ ಫುಲ್ ಮಡಿಕೇರಿಲೆ ಕಾತ್ನಾರೆ ಫುಲ್ ಫಾಗ್ ತೊಲೆ ಅಲ್ಪ ಫುಲ್ ಫಾಗ್ ಉಂಟು. ಇನಿ ಕಂಟಿನ್ಯೂ ಬರೋದು ನೀನು ಕಾಂಡೆಲ್ಲ ಬುಡ್ನಾಗ ಫುಲ್ಲು ಬರ್ಸ ಬಲೆ ಕೊಟ್ಟಾರಡೆ ಪೋನ ಕೊಟ್ಟಾರ ಮುರ್ಕುದನಿಗೆ ಬಲೆಗೆ ಅಲ್ತೆ ಬಿರವಾಯ್ದಲ್ಲಿ ಸೀದಾ ಟೀಚರ್ ಕೊಟ್ಟಾರ ಮುರುಕಿದೆ ನಾನು ಬರುವುದಿಲ್ಲ ನಾನು ತೊಡಿಸ್ತೇನೆ. ಪಂಪು ಎಲ್ಲ ಮುರುಕಿಜ ಮೈನ್ ಅದು ಮುರ್ಕೊನೆ ಬಲ ಪಂಪು ಎಲ್ಲ ಅಸಿಸ್ಟೆಂಟ್ ಅದು ಬರ್ಪೆ ಅಸಿಸ್ಟೆಂಟ್ నీకు బారి ಗೊತ್ತುನಾ ಸ್ಪೆಷಲ್ bisa dibahasa apalah lejan apalah anpala nanti barsa nana barsa ga apalah mungkin karena saya nanti itu lembik ya tak? Lembuk. Lembik. Ini kecil sama ya. Tak apa lah cuy. Cai. Kau di lembu di. Tiran jadi leton barra payaran tu. Tu kah poi nama. Po tu Chaitra nanti leton barka. ಭಯಂಕರ ಬರ್ಸ ಆ್ಯಕ್ಚುಲಿ ಮ್ಯಾಟ್ ಇತ್ತು ನಾ ದೆಪ್ಪ ನೀರು ಒಂಚೂರು ರಟ್ಟು ನಮಕ್ಕೆ ಕೊಂಚ ಬಂದವರು ಅಂತ ಹಿಡಿದವರತ್ತೆ ನೀರು ರಟ್ಟು ಮತ್ತು ಮ್ಯಾಟ್ ದೆತ್ತದ ದೀತ ಅದಕ್ಕೆ ನೀರು ರಟ್ಟುಂಡು ನಾನು ಒಂಚೂರು ವ್ಯವಸ್ಥೆ ಆವಡತ್ತ ಈ ವರ್ಷ ಆಯ್ನ ಹಿಡಿದವರು ನಮಕ್ಕೆ ಅಲ್ಲ ಪ್ಲ್ಯಾನ್ ಇಚ್ಚಾಂಗೆ ನಾನು ಕೂಡ ಪ್ಲ್ಯಾನ್ ಮಾಡ್ಕೊಳ್ಬೇಕು. ಅಂಚ ನಮ್ಮ ಒಂಜಿ ಜಾಕೆಟ್ ಬಾರ್ದು ಸೆಟ್ ಆಯ ಚೈತು ಕೊಂಚ ಜಾಕೆಟ್ ಅವರು ಬರ್ಸ ಬರ್ತೀವಿ bolla വൈദ്യുതി വേറെ ജാക്കറ്റ് bolla
ಬರ್ಸಾಗೊಂಜಿ ರೈಡ್ ಪೋಪುನೊಂಜಿ ಬಾರಿ ಖುಷಿ. ಚಲಿ ಚಲಿ ಆವೊಂದುಲ ಸಂಡೆ ಆವೊಂದೊಂಜಿ ಪೋಯರೆ ಖುಷಿ ಆಪುಂಡು. ನಮ್ಮ ಮುಲ್ಪದ ರುಂದು ರೋಡ್ ಎಡ್ಡೆಂಡು ಅಂಚಾಯನ ಹಿಡ್ದು ಅವರ ದಾಲ ತೊಂದರೆಜ್ಜಿ. ಆ್ಯಕ್ಚುಲಿ ಚೈತ್ರ ರೀಚ್ ಆದ ಉಪ್ಪಲು ಮೊರತನೆಡಿ ಒಂಚೂರು ಲೇಟ್ ಆಗ ಬರ್ಸ അരമണിത്തെ വീട്ടി സാമ്യ നടന്ന് കർപ്പല വളർന്നവർ കളിത്തങ്ങടി കളിത്തങ്ങടി ചാർലി ചണ്ടിയാത്തേ itu mulpunto ondal jaket warjana itu sanjia jalia jaket apa awal bodu pardal apa awal bodu pardal kudla murkena yaar murkena punya dane kottara full neeru dadanpa full neeru kodunde neeru vattadu encha ee vattane encha banna vattane phone gittu banna gijjana neeru adu kammi aaytu message kammi anna ಅಂಚೆನ್ ಲಾಗ್ ಮಾಡ್ತಾ ಬರ್ತೀನಿ ಬರ್ಸ ಚಂಡಿ ಹಾಕೊಂಡು ತೂಕ ಕೈತನ್ ಚಂಡಿ ಮುದ್ದೆ ಅದು ಪಲ್ ಬೊಲ್ಲೋಡು ಮುರ್ಕೋದು ಉಪ್ಪಲ್ಲ ರಜೆ ಕೊರ್ನ ಜಾಲಿ ಮಾಡ ಕೈತ ಕೊಂಚ ರಜೆ ಕೊರಿಯರಿಗೆ ಟೀಚರ್ನಕ್ಲೆ ಬೇಜಾರ ನಾನು ಅದ ನಮ್ಮ ಮರತನ ಸಿಟಿ ಕೋರ್ದಂಗದಿಂದ ಅವರು दादा बोल दादा बेचे बेचे बोल दादा बोल गूगल पे ओनली अवल एग्जाम अवल पास मोबाइल गुर्तु वस्ता बक्का कनक ರೈಡ್ ಹೋದರ್ಕಣ ರೈಡ್ ಹೋದರ್ಕಣ ಬರ್ಸಾಗಂಜಿ ರೈಡ್ ಹೋದರ್ಕ ಬೋನಸ್ ಮಾಡಿದ್ದಾನ ಅಂದ mana sa ada pidad na barsa ganji ride barsa male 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 ಗೆಲುವಿನ ಸುರಿಮಲೆ ಬರ್ಸಗೊಂಜಿ ಖಾಲಿ ಬರ್ಕನ
ರಮೇಶ್ ನನ್ನ ಕಲಿತ ಅಂಗಡಿ ಕಲಿ ಬರ್ತೊಳಿತ್ತು. ಆಹಾ ಮಲ್ಪದ ಬೆಚ್ಚ ಬೆಚ್ಚ ಇಲ್ಲಡೆ ಹೋದು ಬಿಸಿ ಬಿಸಿ ಕಜ್ಜಾಯ, ಬಿಸಿ ಬಿಸಿ ಪೋಡಿ ಮಾಡು. ಬಟಾಟೆ ಇಲ್ಲವಾ? ಬಟಾಟೆ ಇತ್ತು ಇವತ್ತು, ಬಟಾಟೆ ಕಚಿಟ್ ಮಾಡಿದ್ದಾರೆ. ಹೌದು, ಆ ಬಟಾಟೆ ಸ್ವಲ್ಪ ಉಳಿದಿರ್ಲಿಕ್ಕಿಲ್ವಾ? ಉಳಿದ್ರೆ ಮಾಡು. ನನಗೆ ಅಮ್ಮೇರು ಕಾಲ್ ಮಾಡಿದ್ರಂತೆ, ಅವಳು ಬರುವಾಗ ಲೇಟ್ ಆಗ್ತದೆ ಅಂತ ಹೇಳಿದ್ರು ಅವರು ಹೇಳಿದ್ರು ಅವಳು ಬರುವುದಿಲ್ಲ ಅಂತ. ಅವಳು ಈಗ ನಾನು ಕಾಲ್ ಮಾಡಿದ್ದೆ, ಅವಳು ಕಾಲೇಜಲ್ಲಿ ಇದ್ದಾಳಂತೆ. ನಾವು ಒಂದು ಸುಮ್ಮನೆ ರೈಡ್ ಹೋಗ್ಯಾರು ಅಲ್ಲಿಯರಿಗೆ. ಬೇಗ ಬೇಗ ಪೊಲೀಸ್ ಸುಧಾಕರನ್ನ. ಹೌದಾ? ಮಲೆಗೆ ಅದೇನು ನಾವು ಸುಮ್ಮನೆ ಒಂದು ಆ ಕಡೆ ಒಂದು ಪೀಕ್ ಜಾಗ ನೋಡಿ ಬರುವ. ಅಲ್ಲಿ ನಾವು ಜಾಗಿಂಗ್ ಎಲ್ಲ ಹೋಗ್ತಿರುವಾಗ ನೋಡ್ತಿದ್ದಲ್ಲ, ಅಲ್ಲಿವರೆಗೆ ಹೋಗಿ ಬರುವ. ಮುರುಕಿದೆ ಅಲ್ಲ ಎಲ್ಲ ಮುರುಕಿ ಮೊಬೈಲಲ್ಲಿ ನೋಡಿ ಕರ್ತದ ನಿಂಗೆ. ಹಾ, ಅಮ್ಮೇರು ಭಯಂಕರ ಅಪ್ಡೇಟ್ ಇದ್ದಾರೆ. ಹಾಗೆಯಾ? ಇದು ನಮ್ಮದು ತುಳು ಮತ್ತು ಕನ್ನಡ ಮಿಶ್ರಿತ ಲಾಗ್ ಅಲ್ಲ ಆಯ್ತು. ಮಾತಾಡು. ಮಳೆಗೆ ಹೇಗೆ ಎಕ್ಸ್ಪೀರಿಯನ್ಸ್ ಇವತ್ತು? ಮಳೆಯಲ್ಲಿ ಒದ್ದೆ ಆಗಿ ಹೋದ್ರಲ್ಲ. ಹಾಂ, ಹೌದಾ? ಅದಕ್ಕೆ ನೀವು ನೈಟ್ ಹಾಕಿ ಒಂದು ಹೋಗ್ಬೇಕು. ಸರ್ ಕೊಟ್ಟರೆ ಹಾಕ್ತೀರಿ. ಈಗ ಮಳೆಗೆ ಒಂದು ನಾವೊಂದು ಈಗ ಒಂದು ಸುಮ್ಮನೆ ಒಂದು ಮನೆಗೆ ಹೋಗಿ ಈ ಲೊಕೇಶನ್ಗೆ ನಾವು ತುಂಬ ಸಲ ಬಂದ್ವಿ. ಇಲ್ಲಿ ನಿಲ್ಲಿಸಲ್ಲ, ಸುಮ್ಮನೆ ಎಂತಕ್ಕೆ ಪೆಟ್ರೋಲ್ ವೇಸ್ಟ್ ಮಾಡೋದು? ಪೆಟ್ರೋಲ್ ಸಹ ಇಲ್ಲ ಅಲ್ಲಿ. ಬೈವರು ಯಾರು? ಮಾವ ಮತ್ತೆ ಅತ್ತೆ. ಇಟ್ಕೊಳ್ಳಿ. ಚಳಿಯಾವಂದವಕ್ಕ ಎಂಕಲ್ ಮುಲ್ಪೊಂಜಿ ಜಾಗೆ ತೀಯರ ಬರ್ತೀನಿ ಬಲ ತೂದು. ನೆಕ್ಸ್ಟ್ ಇಲ್ಲಿಗೆ ಹತ್ತಿರಗೆ ಚೈತದು ಜಾಗೆ ಮುಲ್ ರೇಟ್ಲ ಭಯಂಕರ ಉಂಟು ಜಾಗೆಗೆ. 1 ಲಕ್ಷ ಮಟ್ಟ ದೆಪ್ಪಿರುತ್ತೆ ಸೆನ್ಸ್ಗೆ ಆ್ಯಕ್ಚುಲಿ ಎಂಕಲ್. ನಮಗೆ ಲಾಗ್ ಆವಡತ್ತ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲೆಗೆ ವೀಡಿಯೋ ತೋರ್ತ ಡೈಲಿ ಕಂಟೆಂಟ್ ಪಾಡಲೆ ಅಂತ ನಮ್ಮ ಹುಷಾರಿಜ್ಜಿನ್ಲ ಎಂಚಿನಾಂಡಲ ನಮ್ಮ ಕಂಟೆಂಟ್ ಪಾಡೋಡು ಆತಿ ವಿಷಯ ಆತಿ ನಮಕ್ ಎಂಟರ್ಟೈನ್ಮೆಂಟ್ ಬೋಡು ದಾನೆ ಅನ್ಪ. ಮೂಲಂಚಿ ಗುಡ್ಡ ತುಲೆ ಸೂಪರ್ ಪ್ಲೇಸ್ ಉಂದು. ಮೂಲು ಸುಮಾರು ಯಾನು ಸುಮಾರಂಡ ಯಾನೊಂಜಿ 2-3 ಶೂಟ್ ಮಾಲ್ದೆ ಮೂಲು. ಲಾಸ್ಟ್ ಟೈಮು ನಮ್ಮ
ಪೂರ್ವಿಕ್ ಒಂದು ಸಾಂಗ್ ರಿಲೀಸ್ ಆದಿತ್ತು ನತೆ ಒಂದು ಈ ಲೊಕೇಶನ್ ಅನ್ನು ಶೂಟ್ ಮಾಡ್ತೀನಿ ಐಟೊಂಜಿ ಪೂರ್ವಿಕ್ನ ಪೋರ್ಷನ್ ಅತ್ತು ಆ ಜವನ ಪೋರ್ಷನ್ ಇತ್ತು ಅವು ಮೂಲೆ ಉಂತದ ಸಾಂಗ್ ಪಾಂಡಿನಿ ಬ್ಯಾಕ್ಗ್ರೌಂಡ್ ಮಾತ ತೂಲೆ ಎಡ್ಡೆಂಡು ಅವಿತ್ತು ಈ ಬರ್ಸಾಗ ಮಾತ ತೀಯರಂಜಿ ಭಾರಿ ಲುಕ್ಕು ಹಾಂ ಚೈತು ಬರೋಂದಿಲ್ಲ ಅಲ್ಲ ಬಾರೆ ಬೇಗ ಸೀರೆ ಹಾಕ್ಕೊಂಡು ಬರ್ಲಿಕ್ಕೆ ಆಗೋದಿಲ್ವಾ ಸೀರೆ ಪುರ ಚಂಡಿ ಆತನ ಚೈತನ ಸೀದಾಗ ಒಂದು ಬಾಲ್ದಿಗೆ ವಾಡಲ್ಲಿ ಅಂಚ ಮೂಲ ಶೂಟ್ ಮಾಡ್ತಿದ್ದ ಬಕ್ಕ ಪೂರ್ವಿಕ್ನ ಒಂಜಿ ಫೋಟೋ ಶೂಟ್ ಮಾಡ್ತಿತ್ತು ಅತಿ ಅವಲ ಮೂಲೆ ಶೂಟ್ ಮಾಡ್ತೀನಿ ಒಂಜಿ ಮೂಲ ಶೂಟ್ ಮಾಡ್ದೆ ಪೂರ್ವಿಕ್ ಒಂಜಿ ಫೋಟೋ ಶೂಟ್ ಒಂಜಿ ವೀಡಿಯೋ ಉಂಡತ ಒಂಜಿ ಮೂಲ ಯಾವ ಇಂತು ಏನು ತೋಜೋದು ಬರಪೆ ತೂಲೆ ಒಂಜಿ ಪಾತಾಲ ಪ್ಲೇಸ್ ಸೂಪರ್ ಉಂಡು ವೈಬು ಬರ್ಸಾಗ ಬ್ಯೂಟಿಫುಲ್ ಆದೊಂದು ವ್ಯೂಸು ಅಲ್ಪ ಒಂಜಿ ಇಲ್ಲು ತೋಜೊಂದು ಉಪ್ಪುನೆ ಅವಲಲೆ ಒಕ್ಕ ಹೂ ಅಲ್ಪ ಮಿತ್ತರು ಒಂಜಿ ಇಲ್ಲು ತೋಜೊಂದು ಉಪ್ಪುನೆ ಒಕ್ಕೋ ಅಲ್ಪ ಒಂಜಿ ಮಿತ್ತಿಲ್ಲ ಬೊಕ್ಕ ಓಲ್ಲ ಇಲ್ಲು ತೋಜು ಬೊಕ್ಕ ತೋಟ ಗುಡ್ಡೆ ಅವೇ ತೋಜೊಂದು ಉಪ್ಪು ಅಂತಾರ ಇತ್ತೆ ಫುಲ್ ಮಡಿಕೇರಿ ಲೆಕ್ಕ ಆತನಾರೆ ಫುಲ್ ಫಾಗ್ ತೋಲೆ ಅಲ್ಪ ಫುಲ್ ಫಾಗ್ ಉಂಟು ಅವಲೇ ಮಾತ ಪಂಡ ಇನಿ ಕಂಟಿನ್ಯೂಸ್ ಬರ್ಸ ಬರೋನುಂಡು ನಂಗೆ ಕೋಡೆ ರಾತ್ರಿ ಸ್ಟಾರ್ಟ್ ಆದನದ ಬರ್ಸ ಕೋಡೆ ರಾತ್ರಿ ಸ್ಟಾರ್ಟ್ ಆಯ್ನ ಬರ್ಸ ಇನಿ ಕಂಟಿನ್ಯೂ ಬರೋದು ನೀನು ಕಾಂಡೆ ಎಲ್ಲ ಗುಡ್ನಾಗ ಫುಲ್ಲು ಬರ್ಸ ಬಲೆ ಕೊಟ್ಟಾರಡೆ ಪೋನ ಕೊಟ್ಟಾರ ಮುರ್ಕುದನಿಗೆ ಬಲೆ ಕಲ್ತೆ ಬಿರವಾಯ್ದಲ್ಲಿ ಸೀದಾ ಟೀಚರ್ ಕೊಟ್ಟಾರ ಮುರುಕಿದೆ ನಾನು ಬರುವುದಿಲ್ಲ ನಾನು ತೊಡಿತೀನಿ ಹಾಂ ಚೈತು ಪಂಪು ಎಲ್ಲ ಮುರುಕೀಜ ಮೈನಾದ ಮುರ್ಕೊನೆ ಪಲ ಪಂಪು ಎಲ್ಲತ್ತ ಓಲು ಪಂಪು ಎಲ್ಲ ದಾದಾತನಿಗೆ ఉందా ಅಂಚ ಮಾತ ಕಾತೆ ಈತ ಬರ್ಸಾಗ ಬಾರಿ ಒಂಜಿ ಪ್ರಾಬ್ಲಮ್ ನಮ್ಮ ಕಂಚೆಂಚಿ ಬಸ್ಸುಟು ಬೋಪಿನಕ್ಲೆಗ್ ಒಲ ಜತ್ ನಡತೊಂಬೋಪಿನಕ್ಲೆ ಚೂರು ಪ್ರಾಬ್ಲಮ್ ಬೊಕ್ಕೊಂಜಿದಾದ ವಿಷಯ ಪಂಡ್ರೆತ್ತು ಬಂದಾಗ ನನ್ನ ಬರ್ಸದ ಟೈಮ್ ಮಾತ ಗಾಡಿಡ್ ಬೋಪಿನಕ್ಲು ಒಂಚೂರು ಜಾಗ್ರತೆ ಮಲ್ಪಡಪ್ಪ ಮೇಯ್ನ್ ಅದು ಟೂ ವೀಲರ್ ಬೋಪಿನಕ್ಲು ಹೈವೇ ಸೈಡ್ ಮಲ್ಲ ಮಲ್ಲ ಗಾಡಿದಾಕ್ಲು ಒಯ್ತು ಬೋಪೇರು ಅಕ್ಲೆ ಗೊತ್ತಾಪಿಸಿ ಅಕ್ಕಲ್ನ ಮಲ್ಲ ಗಾಡಿ ಆತ ಮಲ್ಲ ವಿಷಯ ಆಪಿಸಿ ಬಟ್ ಈ ಟೂ ವೀಲರ್ ಬೋಪಿನಕ್ಲು ನಮ್ಮ ಚೂರು ತೂಡಪ್ಪ ಸೈಡ್ ಪೂರ ನೀರು ಉಂತು ದುಪ್ಪುನು ಆಪಗ ನೀರು ಗೊತ್ತುಪ್ಪುಜಿ ನಮ್ಮ ಕಲ್ಲು ಗುಂಡಿಂಡ ಇಜ್ಜ ಪಂಡದು ಅಂಚ ಒಂದೇ ಜಾಗ್ರತೆ ಮಲ್ತದ ಪೋಡಾಪನೊಂದು ಅಂಚ ಬೊಕ್ಕ ಕಾರ್ದಾಕ್ಲು ಬಸ್ದಾಕ್ಲು ಅಂಚನೆ ಫೋನಾಗ ಒಂಚೂರು ಚೂರು ತೂವಲ್ನೆ ಸೈಡ್ ಮಾತ ಜನಕ್ಕಲು ನಡತೊಂಬೊಂದು ಪೆರಿಡಿ ಕೆಸರಟ್ಟ ಮಾತ ಪೋಡ್ಚಿ ಅಯ್ನ ಆತ ತೂವೊಂದು ಸಪೋರ್ಟ್ ಆದುಪ್ಪಲೆ ಟ್ರಾವೆಲರ್ ನಕ್ಲೆಗ್ ಬೈಕ್ ಹೋಗ್ನಕ್ಲಂತ ಜಾಗ್ರತೆ ಮಲ್ಪಡು ಯಾಪಲ ಟೂ ವೀಲರ್ ಸ್ಲಿಪ್ ಆದ ಬೂರ್ನೆ ಜಾಸ್ತಿ ಪೋಪಿನ ಸ್ಪೀಡ್ ಅಂತ ಕಮ್ಮಿ ಅನ್ಪಡು ಮರಿಯಲ್ಲ ನಾವ ಅಂಚ ಬೊಕ ಶಾಲೆಗೆ ಹೋಗ್ನ ಜೋಕುಲು ಮಾತ ಇಲ್ಲಿ ರೋಡ್ ಸೈಡ್ ಮಾತ ಪೋಂದುಪ್ಪ ಜಾಗ್ರತೆ ಮಲ್ಪಲೆ ನೀರು ಮಾತ ರಟ್ಟ ಒಂದು ಪೋಡ್ಚಿ ಅಂಚ ಆತ ವಿಷಯ ಪಂಜಿ ಪಂಡಿನಿ ಬೊಕದಾಲ ವಿಷಯ ಇಜ್ಜಿನಿ ಬೊಕ್ಕ ನನ್ನ ಸೀದೆತೆ ಇಲ್ಲಡೆ ಹೋದು ದಾಲ ಬೆಚ್ಚ ಬೆಚ್ಚ ಮಲ್ಪೊಡಿಗೆ ಚೈತುಗು ಕೇರಳದ ರೋಡ್ ಒಂದುಂಡು ಕಾಸರಗೋಡು ಟು ನಮ್ಮ ತಲಪಾಡಿ ಮುಟ್ಟ ಐತ ಮಾತ ಬೇಲೆ ಒಂದುಪ್ಪುನ ನಮ್ಮನೆ ಮುಲ್ಪ ಊರುಡು ಐತ ಕೆಲವೊಂದು ಐಟಮ್ ರೆಡಿ ಒಂದುಪ್ಪುನ ತುಲೆ ಕಂಪೆನಿ ULCC ಲಿಮಿಟೆಡ್ ಐತ ಅಲ್ಪದ ಈ ಕಾಂಕ್ರೀಟ್ದೊಂದು ಮಾತ ಮುಲ್ಪನೆ ರೆಡಿ ಆದು ಅಡೆಗು ಗಾಡಿಡು ಬೋಪಿ ನಮ್ಮ ಸ್ವಲ್ಪ ಸಾಧಾರಣ ಜಾಗ ಹಾಕುದೇ ತೊಂದೇರು
ಈ ಅಲ್ಪನೆ ಹುಲ್ಲ ಅಂದ್ರೆ ಅವಳು ಒಂದು 100 ಕೊಟ್ಟಾರ ಬಲ್ಲ ಆಯ್ತು ಎಷ್ಟು ಯಾರು ನೆಟ್ ಪೂನಾಗ ಬಲ್ಲ ಅಲ್ಪ ఒక 400 ಮುಟ್ಟೆ ಕುಡ್ಲರ ಕಾಲೇಜ್ ಪೂರ ರಜಾನ ಜಾಲಿ ಸಾಲೆ ರಜೆ ಗೋಲಿ ಬಜೆ ಹೊಟ್ಟೆ ತುಂಬ ನೀರ್ಲಿ ಬಜೆ ನಮ್ಮ ಸ್ಮಾರ್ಟ್ ಸಿಟಿ ಆತ ಕುಡ್ಲ ಅದು ಮಂಗಳೂರು ಸ್ಮಾರ್ಟ್ ಸಿಟಿ ಅಂಚಾದು ಅಲ್ಪ ಅಲ್ಪ ಮುರ್ಕೊಣೆ ಹೋ ಅಂಚ ಫೈನಲಿ ಚೈತನ್ಲೆ ತೊಂದು ಇಲ್ಲಡೆ ಬತ್ತೆ ಚಾಕ್ ಬಲೆ ಚಾಕ್ಲೇಟ್ ಚೈತು ದಾದಾ ಪನ್ ದಾದ ಮಂದು ಸ್ಪೆಷಲ್ ಬಕಂದಿಜ್ಜಣ್ಣ ಬಟಾಟೆ ಅದಂಪ ಪೈ ಹಾಯ್ ಪೂರ್ವಿಕ್ ಗುಡ್ ಈವ್ನಿಂಗ್ ದಾದೇನ್ ಬಿ ಪುಟ್ಟ ಗೋಧಿದ ಪುಟ್ಟ ಗೋಧಿದ ಪೂರ ಬಾಯಿಡ್ದು ಓದು ಪೂರ ಬಾಯಿಡ ಪುಗ್ಗೆದಿಂದೆಲ್ಲ ಉಫ್ ಮಂತ ಅಂತಾನ ಚೌಲಿ ಆತನ ಚಾ ಗೋಧಿದ ಪೊಡಿ ತಾ ಫುಡ್ಗೆ ಅದ ಬೋರಿಕ ಹೆಂಗ ಗೊತ್ತಿಚ್ಚು ಫುಡ್ ಅದ ಅರಿಪೊಡಿ ಇನ್ನು ಗೋಧಿದ ಪೊಡಿ ಇದು ಕೂಡ ಮರಿಯಾಳ ಸ್ಪೆಷಲ ಗೋಧಿದ ಪೊಡಿ ಮರಿಯಾಳ ಸ್ಪೆಷಲ್ ಬೊಗ ಮರಿಯಾಳ ಸ್ಪೆಷಲು నీకు భారీ గుర్తున్నా స్పెషల్ Bisa dibahas atau apalah lejang? Apalah, anggol nanti barsa nana barsa gak apalah mungkin. Karena saya nanti. Itu Sale bolla itu. Muluan banyak dari mulut pak. Bolla. Mana sale itu bolla ke? Mana sale itu bolla ke? Mana sale murkun ke? Dada special betul, beca.
రస్కుండు పేరుండు వాయిస్ బెచ్చ బెచ్చ పోడి ಯಾರು ಪಪ್ಸ್ ಪೋಪೇನಿ ಅದನ್ನ ಬಸ್ ಬರ್ತೀನಿ ನಾನು ಇಂಗೋ ನನ್ನ ಲೇಟ್ ಅಂತ ಸೊ ಪಪ್ಸ್ ಬರ್ತೀನಿ ಅಂದ್ರೆ ಪಪ್ಸ್ ಮುದ್ದು ಇದು ಹೊಲ್ದಾಡ್ತೀನಿ ಒಬ್ಬ ಕೇರ್ ಎಂದ ಒಂಜೆ ಓ ಪೇರು ಒಂಚೆ ಕಂತೀನಿ ಮಗ ಕಡೆ ಕನ್ನಡ ಪಪ್ಪಾರ ಎಲ್ಲ ತಿಂದ್ರೆ ಅದೇ ಎಲ್ಲ ತಿನ್ನರೆ ಹೌದಾ ತಿಂತೀನಿ ಫುಡ್ಡುಗ ವಿಷಯ ಗೊತ್ತಾನಾ ಎಂಕಲ್ನ ಕಾಲಡು ಜೋರು ಬರ್ಸ ಬರಡು ತೆಡಿಲು ಬರಡು ಒಯ್ಕಲ ರಜೆ ಇಜ್ಜಾನ ಇತ್ತೆ ಬರ್ಸ ಬತ್ತನೊಟ್ಟಿಗೆ ರಜೆ ಕೊರೊಂದುಲ್ಲೇರು ನೆಕ್ಸ್ಟ್ ನಿಕ್ಕಲ್ನ ಫ್ಯೂಚರ್ಗನ ಖಾಲಿ ಗುಡು ಗುಡು ಬಂಡ ಯಾವು ರಜೆ ಸಾಲೆ ರಜೆ ಅಂದ್ ಆಮೇಲೆ ಗುಡು ಗುಡು ಬೈಕ್ ಬಂಡಲ್ಲ ರಜೆ ಅಂದು ಒಳ್ಳೆ ಜೋಕ್ಲೆ ಮಾತ ಆಂಟಿ ಬೊಲ್ಲಡು పోతోలే ಕತ್ತೆ ಕಾಂಡದ ಬೊಲ್ಲಡು ಆಂಟಿ పోతోలే ಆಂಟಿನ ಬಸ್ ಪಿರಾವಡು ಸ್ಟ್ಯಾಂಡ್ ಏನಿ ಐಟ್ ಬೈದಿನಿ ಆಂಟಿನ ಹೇಳೊಂದು ಹತ್ತನಿಗೆ ಸ್ಟ್ಯಾಂಡ್ ಗೊತ್ತಲ್ಲ ಆಂಟಿ ಬೊಲ್ಲಡು పోతురు నేలొಂದು ಹತ್ತನಿಗೆ ಮಿತ್ತು ಬಸ್ತ ಎಲ್ಲ ಶೂಟ್ ಉಂಟು ಬರಬಣ ಎಲ್ಲ ಶೂಟ್ ಉಂಟು ಬರಬಣ ಬರ್ಸಾರ ರೋಡ್ ಸೀಟ್ ರೋಡ್ ಗಿಡಿ ಕೋಟು ಪಾಡ್ದು போயாந்தா போய் போய் ಕೋಟು ಪಾಡ್ದು போய் ಚೈತ್ರ ಚೈತ್ರ ಬರ್ದೈತಿ ಪೂರ್ವಿಕ್ಲ ಯಾವ ರೆಡಿ ಇದ್ದಾನ ಅದ ಲೈಟ್ ಹತ್ತಿರ ಬರಮಾನ ಹೆಡ್ ಅಸಿಸ್ಟೆಂಟ್ ಬರೋಡ ಅವ ಲೈಟ್ ಹತ್ತಾಳೆ ಅಸಿಸ್ಟೆಂಟ್ ಅವ ಲೈಟ್ ಬತ್ತಿರತ್ತ ಅಸಿಸ್ಟೆಂಟ್ ಅವ ಲೈಟ್ ಬತ್ತಿನ ದುಂಬು ಅಸಿಸ್ಟೆಂಟ್ ಅಸಿಸ್ಟೆಂಟ್ ಆದ ಬರ್ಪೇವನ ಅಸಿಸ್ಟೆಂಟ್ ಆದ ಬರ್ಪೆ ಅಸಿಸ್ಟೆಂಟ್ ಸೆಂಟ್ ವಾರ್ದಾಯ್ತು ಗರ್ಮಣಿ ಅಸಿಸ್ಟೆಂಟ್ ಅಸಿಸ್ಟೆಂಟ್ ಬಂದ್ಬಿಟ್ಟು ನಾವು ಸೆಂಟ್ ಹತ್ತು ಅಸಿಸ್ಟೆಂಟ್ ಪಂಡ ಸಹಾಯಕ್ಕೆ ಹಾಂ ನೆಲದ ಲೈಟ್ ಹತ್ರನೇ ಆಗ್ತದ ಈ ಸೆಂಟ್ ಹಿಡ್ದು ಸೆಂಟ್ ಪಾಡು ಅವು ಮಲ್ಲೆಜ್ ಸೆಂಟ್ ಚೂರು ಪಾಡು ಆಂಡ ಎನ್ನೊಟ್ಟಿಗೆ ಅಸಿಸ್ಟೆಂಟ್ ಅದು ಬರೋಡು ಒಂದು ಅವ వేల 5 ಗಂಟೆ ಅವಿನಾತೆ 5 ಗಂಟೆ ಬಂಡೆ ಏತು ಕೈಟ್ ತೋಜೋಗೆ 5 ಗಂಟೆ ಎಂಚ ಅವು 4 ಪೂರ ಪೂರ ಕೈ ತೋಜಾವು 5 ಗಂಟೆ ಒಂದು 8 ಗಂಟೆ ಒಂದು 1 ಗಂಟೆ ಒಂದು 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 ಹಾಂ ಒಂದು ಏತ್ತು ಒಂದು ಏತ್ತು ಪಾನು ಒಂದು ಏತ್ತು ಎಂಟಗೆ ಎಣ್ಣೆತ್ತು ಒಂದು ಏತ್ತು ಈ ಪಾನು ಬೇ 3 ಗಂಟೆ ಒಂದು 4 ಗಂಟೆ ಒಂದು ಒಂದು ಏತ್ತು ಅಬ್ಬ ಒಂಜಾಲ ಬತ್ತನ ಅದ ಅವು ಬಚ್ಚಾವ ಎಂಕಲಗೆ ಒಂಜಾಲ ಬತ್ತನ ಎಂಕಲಗೆ ಯಾವ ಈತ ನಮ್ಮ ಪೂರ್ವಿಕ್ ರಾರ ರಕ್ಕಮ್ಮದ ಸ್ಟೆಪ್ ಮಾಡುವೆ ಅಲ್ಲೇ
yekkasaka yekkasaka ಓ ಪುಟ್ಟು ಬರೀಕಿಲ್ಲ ಒಂದು ಒಂದು yekkasaka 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 tarararan tan tarararan tan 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 tarararan tan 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 tarararan tan tarararan tan tarararan tan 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 tarararan tan tarararan tan rara rakama tarararan tarararan rakkama tarararan tan tarararan tan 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 tarararan tan tan tarararan tan yekkasaka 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 tarararan tan tarararan tan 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 tarararan tan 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 tarararan tan yekkasaka dance ana poorvikna nano dance Mahadeva Mahadeva Daig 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 ದೂರ ಹೋಗ್ತೀನಿ ಬೈಕ್ ಕೂಡ ಹೋಗ್ನೇನು ದೂರ ಲಾಲಿಪಾಪಿಗಾನೆ ಅದೇ ದಾಯಿಗ್ ಲಾಲಿಪಾಪಿಗಾನೆ ಯಾರನ್ನ ಈಯ ದಾಯಿಗ್ ಮೂಜಿಗನಪ್ಪನ ಲಾಲಿಪಾಪಿ ಬೋಡ ನಿಕ್ ಲಾಲಿಪಾಪಿ ಬೋಡ ಅಮ್ಮಗ ಅಮ್ಮಗ ದೊಡ್ಡ ದೊಡ್ಡಗಿಜ್ಜ ದೊಡ್ಡಗಿ ಎಂಕ್ ಪೋ ಕನ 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 ಪೋ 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 ಕನ ಬೇಗ ಕನ ಪೋ ಪೋ ಕನ ಬೇಗ ಪೋ ಬರ್ಸಾರ್ ಬಣ್ಣದ ಎಂಜಾಪ ಬರ್ಸ ಬರೋದುಂಡತ ಓಡಿ ಕಾಸುಂಡ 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 ಬೇ ಸಂಕ್ರ ಓ ಸಂಕ್ರು ದಾದ ಕೊಡೆ ಬಿಡಪ್ಪ ಅವನು ಕಾಸುಂಡಾ ಲಾಲಿಪಪ್ಪಿಗೆ ಅಮ್ಮಡ ಕಾಸ್ಗೆ ಕಾಸ್ಗೆ ಹಾಂ ಸುರ ಹೋಗೇನು ಉಜ್ಜು ಪಡು ಅವು ಇತರ ಮರಿಯಲ್ಲ ಅನ್ನ ಗಂಚಲಿ ಉಜ್ಜು ಗೊಜ್ಜು ಬೊಜ್ಜು ಪೂರ ದಾದಾ ಬೊಜ್ಜು ದಾದನ ಓ ಬೊಜ್ಜು ಓಕೆ ಗಾಯ್ಸ್ ಅಪಗ ನಮ್ಮ ಏನಿತ್ತ ವಿಷಯ ನಮಗೆ ಈ ತೆಪ್ಪುನು ಅಂಚಾದು ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದಲೆ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆತನಟ ಟೇಕ್ ಕೇರ್ ಬೈ ಬೈ ಸಿ ಯು ಕಿಸ್